ಜೆಂಜಿ ತುಲೆ ಎಂಚ ವಾ ಮಂಡೆ ತುಲೆಗೆ ಮಂಡೆ ಎಗುರುಡು ಜಿಂಜಿ ಬತ್ತುನ ಮರಿಯಾಲಡು ಒಂಜಿ ಜಿಂಜಿ ಬತ್ತುನ ಖುಷಿ ಬೇತೆ ಮುಕಲು. ನಮಸ್ಕಾರ ಸ್ನೇಹಿತರೆ, ಮುನ್ನಾ ಬ್ರೋ ಚಾನೆಲ್ಗೆ ಸ್ವಾಗತ. ಈಗಲೇ ಸಬ್ಸ್ಕ್ರೈಬ್ ಮಾಡಿ. ಜಿಂಜಿ ಬತ್ತುನ ಟೀಮ್ ಉಂಡು ತುಲೆ ಮುಕುಲು. ಇತ್ತೆ ಬಾರಿ ಜೋಕ ಒಂಜಿ ಬಾಟ್ಲಿ ಉಂಡತ್ತೆ, ಒಟ್ಟೆ ಒಟ್ಟೆ ಮಲ್ತದೆ. ಬೊಕ್ಕೊಂಜಿ ಪಿರಾವಡ್ ಒಂಜಿ ನಮ್ಮ ಸ್ಪ್ರೈಟ್ದ ಬಾಟ್ಲಿ ಉಂಡತ್ತೆ, ಐತ ಒಂಜಿ ಒಟ್ಟೆ ದೆತ್ತದೆ ಆಯ್ತು. ಇದು ಮುಚ್ಚಲ ಪ್ರತಿ ಆ ಭಾಗನ ಕಟ್ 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 ಮಾಡ್ದೀನಿ, ಪಿರವದೇನು ಕಟ್ಟದೀನಿ. ಇಂಚ ಪೊಗ್ಗೆರ ಆಪುಂಡು, ಉಲಾರ್ದು ಬರ್ರೆ ಆಪುಜಿ. ಅಂಚ ಮಲ್ದೇರು, ಬಾರಿ ಶೋಕ ಆತಂದು ಜಾರ್ನ. ಎಸ್, ಡೇಂಜರ್ ತುಲೆ. ಮುಲ್ಪ ಒಂಚೂರು ಪಾಮಾಜಿಲ ಬರ್ತದೆ, ಅಂಚ ಡೇಂಜರ್ ಉಂಟು ಚೂರು. ಬಾರಿ ಬಾರಿ ಎಬೋ, ಇದು ಬಾರಿ ಎಬೋ. ಚಕ್ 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 ತೂಲೆ, ಬಾರಿ ಹೆಚ್ಚು ನೀರು ಬೋಪಿನ ತುಲೆ, ಸ್ವಲ್ಪ ತುಲೆ. ಜಬು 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 ತುಲೆ. ಜಂಜಿ ಬತ್ತಿನ ಐಡಿಯಾ ತುಲೆ. ತುಲೆ ಜಂಜಿ ಬೂರ್ದು ತುಲೆ, ಬಾರಿ ಸೋಕುದ ಐಡಿಯಾ ತುಲೆ. ಎಂಚ ಮಲ್ದೆರ್ ತುಲೆ ಮಂಡೆ ತುಲೆ, ಬಾರಿ ಸೋಕುದ ಮಂಡೆ ಅದೇ ದೆಂಜಿದ ಮಂಡೆ ಅತ್ತು ಮಾರ್ರೆ. ಇಂದು ತೂಲೆ ಅಂಬೇರ ನಮ್ಮ ಅಭಿಲಾಷರ್ನ ಮಂಡ. ಏ ಒಗೆ ರೇಂಜ್ ಮನೆ ಉದಾರ ಅಭಿನಂದರ್ನ ಮಂಡ ತುಲೆ. ಇದು ದಾದ ತುಲೆ, ಇಂಚ ಪಾರ ಆಪುಂಡು ನೆತ್ತಲೈ ಪೂರ ಚುಚ್ಚನತ ಮಾರ್ರೆ. ಅವಳುಂಡ ಇಂಚ ಇಂಚ ಓಪನ್ ಆಪುಂಡು ಗುಲಾಬಿ ಬಾಟ್ಲಿ ಬಾಟ್ಲಿ ಮಲ್ಲಂಡು, ಜಂಜಿನ ಮಲ್ಲಂಡು. ಬಾರ್ ಚೋಕು ಬೇರ್ಲ ಚೂರು ಮಲ್ಲ ಅಲ್ಲೇರು ತುಲೆಗೆ. ಹಾ, ತಾಂಕೆರ ಅವನು ತುಲೆಗೆ. ಐಟದ ತೂಕೋರ. ಜಂಜಿಗೆ ಸ್ವಿಮ್ಮಿಂಗ್ ಪೂಲ್ ಬೈದಿ ಲಗಾವ ಅದ. ಜಂಜಿಗೆ ಸ್ವಿಮ್ಮಿಂಗ್ ಪೂಲ್ ಬೈತಿ ಲಗಾವು. ಜಾಲಿ ನಮಕ್ಕಲ್ಲ, ಜಾಲಿ ಮಾರ. ಅದೇ ಜಂಜಿ ಬರ್ತಾರೆ, ಏತು ಜಂಜಿ ಕುಂತುಗ ತುಲೆ ವ್ಯೂಸ್ ತುಲೆ, ಬಾರ್ ಶೋಕ್ ಉಂಡು ತುಲೆಗೆ. ಇದೆ ಜಂಜಿ ಬತ್ತಿನ ಬಾರಿ ಶೋಕದ ಐಡಿಯಾ. ಮಂಡೆ ಮಂಗನಕುಲು ಬಾರಿ ಹುಷಾರುಲ್ಲೇರು ತುಲಿ. ಕೊಡೊಂತಿಕ್ರಿ ದೀತರಿಗೆ ಅಡೆ ಪೋಯಿ ನಮ್ಮ ಬಲೆ ಕೊಡೊಂತಿಕ್ಕಡಿ ಎಂಚ ಉಂಡು ತೂಕ ನಮ್ಮ. ಎಂಚಿನ ಮಾರ ನೀರು ದಾದ ಅದು? ಜೋಗ್ ಬಾಲ, ಜೋಗ್ ಜಲಪಾತ ಬತ್ತಿಲ್ಲ ಕಾಪುಡು ಮಾರ. ಎಬು ನೆಕ್ ಜಂಜಿಗ ಯಾನ್ ಯುವ ಮೇರಿಂಡಿಯನಿಗೆ ಬೈದಿಲ್ಲ ಕಾತು ನಾಂದು ಆ ನಮ್ನ ಆದಿಪ್ಪು ತುಲಗೆ ಅಂಚಾತು ಉಂಡಾ ಜಂಜಿ ಉಂಡಾ? ಏ! ದಾದ ಆಮನ ಜಂಜ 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 ಮೂಜಿ ಸ್ವಲ್ಪ ಹೋಗ. ಏ ಉಪ್ಪಡು ಪೋಪುಣ ಪೋಪುಣ ಇದ್ದಾದಿ ಪೋಪುಜಿಗೆ ಅವನಿಗೆ ಹೊಸದಿಕ ಜಜ್ಜಿ. ಇದು ತುಲೆ ಬರ ನೀರು ಪೋಪಿನ ತುಲೆ, ನೀರು ತುಲೆಗೆ. ಪ್ರಕೃತಿ ಸೌಂದರ್ಯ. ಪ್ರಕೃತಿ ಸೌಂದರ್ಯ. ಆ ಎಂತ ಬಾರಿ ಒಂಜಿ ಬಾ ಎಣ್ಣೆ ನೀರಿ ಅಣೆಕಟ್ಟು ಪೂರ ಕಟ್ಟದು. ಈಗ ಅಣ್ಣ ಜಂಜಿ ದೋಜ್ ಬಲ ಅಣ್ಣ ಜಂಜಿ. ಈಗ ಜಂಜಿ ತೆಪ್ಪುನ ತೆಪ್ಪುನ ತುಲೆ. ಇತ್ತ ಜಂಜಿ ದೆಪ್ಪುನಿ ಒಣದುಲ್ಲೇರು. ಜಂಜುಂಡಿಗೆ ಮೂಜಿ ತೆಗೆದಿನಿ ನಮಕ್ ಗೊತ್ತಾನೆ. ಮೂಜಿ ಜಂಜಿನಿ ನೇನು ಪತೋಪುನ ಜಂಜಿನ ಕೊಣಪುನ ಎಂಚ? ಆಯಿಲ್ನ ಕೊಣ ಯಪ್ಪ ಕಜಿಪ್ ಕಾಪುನತ ನಾಲ್. ನಾಲಾಂಡ್ ಬಲ್ಪಾನ ಪಿರಬೂರುಚ. ಬಗ ಅಲ್ಲೇ ತುಲೆ, ಐಡಿಯಾ ತುಲಿ. ಅತ್ತ ಬೊರ್ಚಿ ನೆಂಕೊರ್ಲೆ ಕೊನಪ್ಪ. ಅದು ಬೊರ್ಚಿ ಬೊರ್ಚಿ. ನಾನು ಸಾಂಕು ಯಾಕಲು ಮರ್ರಿ ಟೀಚರ್ ಅದು. ಸಾಂಕೆರ ಆಪುಜಿ ಅಂದು ಸಾವು. ಸೈಪುನು ಸೈ ಉಂಡ ಸೈಪುನ ಗೊತ್ತು ಜಾಡಲಜಿ. ಒಂಜಿ ಜಂಜಿಗೆ 100 ರೂಪಾಯಿ ದಲ್ಲ ಕೊರ್ತು ಪೋ. ನಾಲ್ಕು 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 ದಾ. ಏಲಂ ದೀಪ್ನ. ಏ, ನಾಲ್ಕು ನಾಲ್ಕು ತುಲೆ, ಬಾರಿ ತುಲೆ ಅಣ್ಣ, ಫ್ರೆಶ್ ತುಲೆ. ಫ್ರೆಶ್ ಫ್ರೆಶ್. ಫ್ರೆಶ್ ಜಂಜಿ. ಯೋಪೋ ದೇವರೇ, ದಾದ ಇಂದ? ಪಾಪ ಮಾರೆ ಅವತ. ಅಬ್ಬೋ. ಏ ಕೈಕ್ ತಾಕು ಐಡಿಯಾ ತುಲೆ. ಇದು ಬಾರಿ ಸೋಕದ ಐಡಿಯಾ ತುಲೆ ಇಂದ. ಐನ್ ಇಂಚಿ ಇಂಚಿ. ವಾಡೆ ಐನ್ ತೊಟ್ಟೆರ್ ಬಾರ್ದು ಕೊನೊಂಬೆ, ತೊಟ್ಟೆರ್ ಬಾರ್ದು ಕೊನು, ತೊಟ್ಟೆರ್ ಬಾರ್ದು ಕೊನು, ತೊಟ್ಟೆರ್ ಬಾರ್ದು ಒಂಜಿ ಉಲ್ಲೆ ದಾರ್ಮಣಿ. ದೀಲೆ ದೀಲೆ ಅತ್ತೆ ಸುಜಿ ಅವು ಪ್ಲೇಸ್ ತೂನಾಗ ಪೂರ್ಣ ಉಂಡ ಬನ್ನಿಗೆ. ಬಾರಿ ಸೋಕಿ ಅಂದಿ ಅದೇ ಬಾರಿ ಸೋಕದ ಐಡಿಯಾ ಮಾತ್ರ ಮಾರೆ. ಪಾಯಿಂಟ್ the ball ದಿಡಿ ಆರು ಜಂಜಿ ಬತ್ತಿರತ್ತ, ಅವು ಖುಷಿ ಆದಿನ ತಂಬ. ಪೈಂಟ್ದ ಬಾಲ್ದಿಡಿ, ಪೈಂಟ್ದ ಬಾಲ್ದಿಡಿ. ಅಲ್ಲಿ ಜೆಂಜಿ ಬತ್ತಿದ್ದೀರ ಅವರ. ನಾನು ಸೋಡಾದ ಬಾಟ್ಲಿ ಬರೋಣ ಬಾಟ್ಲಿಯ. ಹಾ, ಸೋಡದ ಬಾಟ್ಲಿ ಇಡಿ ಪತ್ತೊಡಿ ಮುಗುಡ ಅದೇ ಸೋಡದ ಬಾಟ್ಲಿ ಇಡಿ. ಹಾ, ಅದೇ. ಇದಕ್ಕೆ ಬೋಂಡು ಭಾರಿ ಶೋಕ್ ಆತನ ಮಾತ್ರ. ಎಂಜಿ ಜೆಂಜಿ ಗುಲಾಯಿ ಬೋಯ್ದಕ ಮಂಡೆ ಚಾವು ಎಂಚ ಬೋತುನೊಂದು ಎಂಚ ಬತ್ತ ಬಿದಾಯ್ ಬೋಯರ ಅಬುಜಿನ್. ಮಗ, ನೀನ್ ಐಕ್ ಹೋಯ್ಕ್ ಬರ್ಪಿನಿ, ನೀನ್ ಬರ. ಜಂಜೆ ಬರ್ಪಿನಿ. ಬಜ್ಜೆ ನೀವು ಬುಡ್ದು ಮಾರ. ಹಣೆ ಕಟ್ಟುದಲ್ಲ ಕೊಂಡು ಹಣೆ ಕಟ್ಟು ಬಿಡ ಕಾಟುದು ಅದು ಇಂಚ ಮಲ್ದಿರೋದು ಪೊಯ್ ಬಲೆ ಜೆಂಜಿ ಬಿರೋರ ಪತ್ತೆರ ದೀದ್ ಬರ್ಕ ಅದು ಫೋನ್ ತುಲೆ ಕಾಟು ನಡೆ ಪೋಪಿನ ತೂಲೆಗೆ ಇಂಚ ಉಂಡು ಬಾರಿ. ಒಂಜಿ ಎಟ್ಲೆ ಬರ್ಸದ ಮೂಜಿ ಬರ್ಸ ಬತ್ತೀನಿ, ಬರ್ಸಾಗ ನೀರು ಬಂಡ ಒಟ್ರಾಸಿ ನೀರು ತುಲೆ. ಸ್ವಲ್ಪ ಜೆಂಜಿ ಬತ್ತಾರಲ್ಲಿ ಅಂಚ ಬುಡ್ದು ಬಿಡ್ತೀರಿ ತುಲೆ. ಮೂಜಿ ಜಂಜಿ ಬುಡ್ದು, ಮೂಜಿ ಜಂಜಿ ಇಂಚ ಕಟ್ಟುತ್ತೀರಿ. ದಾದ ನೀರು ಮಾರ್ರೆ ಎಪ್ಪು. ಎಟ್ಟು ಮೀನಿ ತಾತದ ಮೊಬೈಲ್ ಪೂರ್ಣ ತಿರ್ತಿ ಎಪ್ಪ. ಏತು ಪೂರ್ಣ ತೂಕ ನನ್ನ ಕೊಣದ ದಾನ ಏ ಏಸೋಗದ ಕಜಿಪಾಪುಂಡು. ಪುಲ್ಪ ಪುಲ್ಪಣದ ಕಜಿಪಾಪುಂಡು ದಾನ ಏಸೋಗದ ಕಜಿಪಾಪುಂಡು, ಪುಲ್ಪಣದ ಕಜಿಪಾಪುಂಡು. ಸಂದೀಪ್ ನಿಕ್ಕೊಂಜಿ ಮೂಜಿ ಏತ ಏಸೋಗದ ಕಜಿಪಾತು. ಧನು ಬಿರ್ವಾಸ್ ರವರಿಂದ ಹೊಸ ಯೂಟ್ಯೂಬ್ ಶುರುವಾಗಿದೆ. ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ಲೈಕ್ ಮಾಡಿ ಮತ್ತು ಶೇರ್ ಮಾಡಿ. ಹೊಸ ಚಾನೆಲ್ಗೆ ಸಪೋರ್ಟ್ ಮಾಡಿ.